ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 7/2/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ, ಆತ್ಮಾಭಿಮಾನ ವಿಶ್ವದ ಮಾಲೀಕಾದು ಮಲ್ಪುಂಡು, ದೇಹಾಭಿಮಾನ ಕಂಗಾಳಾದು ಮಲ್ಪುಂಡು. ಐನೇರ್ದವರ ಆತ್ಮಾಭಿಮಾನಿ ಭವ. ಪ್ರಶ್ನೆ: ವಾ ಅಭ್ಯಾಸ ಅಶರೀರ್ಯಾಪುನೆಟ್ ಮಸ್ತ್ ಸಹಯೋಗ ಕೊರ್ಪುಂಡು? ಉತ್ತರ: ನಿಕ್ಲಿನ ಸದಾ ಪಾತ್ರಧಾರಿ ಪಂದು ತೆರಿಲೆ. ಎಂಚ ಪಾತ್ರಧಾರಿನ ಪಾತ್ರ ಮುಕ್ತಾಯ ಆವಂದಿತ್ತಿಲೆಕನೆ ವಸ್ತ್ರನು ದೆತ್ತು ಬುಡ್ಪೇರು, ಅಂಚೆನೆ ನಿಕುಲು ಜೋಕುಲ ಸಹ ಈ ಅಭ್ಯಾಸ ಮಲ್ಪೊಡು. ಕರ್ಮ ಮುಕ್ತಾಯ ಆವಂದಿತ್ತಿಲೆಕನೆ ಪರತ್ ವಸ್ತ್ರ ಪಂಡ ಶರೀರನು ಬುಡ್ದು ಅಶರೀರಿಯಾದ ಬುಡ್ಲೆ. ಆತ್ಮಲು ಸಹೋದರ ಸಹೋದರಾದುಂಡು. ಈ ಅಭ್ಯಾಸನು ಮಲ್ತೊಂದುಪ್ಪುಲೆ. ಇಂದುವೆ ಪಾವನಾಪನ ಸಹಜ ಸಾಧನವಾದುಂಡು. ಶರೀರನು ತೂವೊಂದವರ ಹಾಳು ವಿಚಾರಗಳು ನಡಪುಂಡು, ಆಯ್ನೆರ್ದವರ ಅಶರೀರಿಯಾಲೆ. ಓಂ ಶಾಂತಿ. ಬಾಬಾ ಕುಳಿತು ಜೋಕ್ಲಿಗೆ ತೆರಿಪವರು ದಯ ಪಂಡ ಮಸ್ತ್ ಬುದ್ಧಿಹೀನಾದ ಬುಡ್ತೇರು. 5000 ವರ್ಷದ ಪಿರೌಡ್ಲ ಸಹ ನಿಕ್ಲಿಗೆ ತೆರಿಪದೆ ಬೊಕ್ಕ ದೈವಿ ಕರ್ಮೋನ್ಲ ಕಲ್ಪದೆ. ನಿಕುಲು ದೇವಿ ದೇವತಾ ಧರ್ಮೋಡು ಬೈದರು. 5 ಬೊಕ್ಕ ಡ್ರಾಮದ ಯೋಜನೆದ ಅನುಸಾರ ಪುನರ್ಜನ್ಮವನ್ನು ದೇತನೊಂದು ಕುಡ ಕಲೆಕುಲು ಕಡಿಮೆ ಒಂದು ಅವಂದು ಮುಲ್ಪ ಪ್ರತ್ಯಕ್ಷ ರೂಪಡು ಕಲಾಹೀನಾದ ಬುಡ್ತಾರೆ. ದಯಪಂಡ ಇಂದು ತಮೋ ಪ್ರಧಾನ ರಾವಣ ರಾಜ್ಯವಾದುಂಡು. ಈ ರಾವಣ ರಾಜ್ಯ ಸಹ ಸುರುಕು ಸತೋ ಪ್ರಧಾನ ಆದಿತ್ತನು. 5 ಬೊಕ್ಕ ಸತೋ ರಜೋ ತಮೋ ಆದು ಬುಡ್ತನು. ಇತ್ಯಂತು ಸಂಪೂರ್ಣ ತಮೋ ಪ್ರಧಾನವಾದುಂಡು. ಇತ್ತೆ ಇಂದೆತ್ತ ಅಂತ್ಯ ಉಂಡು. ರಾವಣ ರಾಜ್ಯಗೂ ಅಸುರಿ ರಾಜ್ಯ ಪಂದು ಪನೊಡಾಪುಂಡು. ರಾವಣನು ಪೊತ್ತವನ ಸಂಪ್ರದಾಯ ಭಾರತಡುಂಡು. ರಾಮರಾಜ್ಯ ರಾವಣ ರಾಜ್ಯ ಪಂದು ಭಾರತವಾಸಿಲೇ ಪನ್ಪಿರು. ಆಯ್ನೆಡ್ದವರ ರಾಮರಾಜ್ಯ ಸತ್ಯಯುಗೊಟ್ಟೆ ಉಪ್ಪುಂಡು, ರಾವಣ ರಾಜ್ಯ ಕಲಿಯುಗೊಟ್ಟುಂಡು. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು. ಬಾಬಾಗ ಆಶ್ಚರ್ಯ ಆದುಪ್ಪುಂಡು. ಎಡ್ಡೆಟ್ಟೆ ಜೋಕುಲ ಸಹ ಪೂರ್ಣ ರೀತಿಡು ತೆರಿಯೋಣಂದೆಪ್ಪುನ ಕಾರಣ ತಮ್ಮ ಅದೃಷ್ಟಗೂ ಅಡ್ಡಗೆರೆನು ಒಯ್ತೊನುವೆರು. ರಾವಣನ ಅವಗುಣಕುಲು ಪತನುಂಡು. ನಿಕುಲೆ ದೈವಿ ಗುಣಕುಲ್ನ ವರ್ಣನೆಲ್ಲ ಮಲ್ಪುವೆರು. ಪಂಡ ಅಕುಲೆ ದೈವಿ ಗುಣಕುಲ್ನ ವರ್ಣನೆಲ್ಲ ಮಲ್ಪುವೆರು. ಬಾಬಾ ತೆರಿಪೇರು, ನಿಕುಲು ಅವ್ವೇ ದೇವತೆ ಆದಿತ್ತಾರೆ. ನಿಕುಲೆ 84 ಜನ್ಮನು ಭೋಗಿಸದರು. ನಿಕುಲು ದಾಯಗ ತಮೋ ಪ್ರಧಾನ ಆದುಲ್ಲರು ಪನ್ಪುನ ಅಂತರನು ತೆರಿಪವಡಾಪುಂಡು. ಇಂದು ರಾವಣ ರಾಜ್ಯವಾದುಂಡು. ರಾವಣನೆ ಮಾತೆರ್ದಲ ಮಲ್ಲ ಶತ್ರು ಆದುಲ್ಲೆ. ಬೇನೆ ಭಾರತನು ಏತೊಂಜಿ ಕಂಗಾಲ ತಮೋ ಪ್ರಧಾನ ಅದು ಮಲ್ತದೆ. ರಾಮರಾಜ್ಯಡು ಈ ತೊಂಜಿ ಮನುಷ್ಯರು ಉಪ್ಪುಜೆರು. ಅಲ್ಪ ಒಂಜಿ ಧರ್ಮ ಉಪ್ಪುಂಡು. ಮುಲ್ಪ ಮಾತೆರ್ನೆಟ್ಲ ಭೂತ ಪ್ರವೇಶ ಆದುಂಡು. ಕೋಪ ಲೋಭ ಮೋಹದ ಭೂತ ಉಪ್ಪುಂಡತ್ತೆ. ಎಂಕುಲು ಅವಿನಾಶಿಯಾದುಲ್ಲ, ಈ ಶರೀರ ಅವಿನಾಶಿಯಾದುಂಡು ಪನ್ಪುನೆಟ್ಟು ಮರತು ಪೋತೇರು. ಆತ್ಮಾಭಿಮಾನಿ ಆಪುನನೆ ಇಜ್ಜಿ, ಮಸ್ತ್ ದೇಹಾಭಿಮಾನನೆ ಉಂಡು. ದೇಹಾಭಿಮಾನ ಬೊಕ್ಕ ಆತ್ಮಾಭಿಮಾನಡು ರಾತ್ರಿ ಪಗೆಳ್ದ ಅಂತರ ಉಂಡು. ಆತ್ಮಾಭಿಮಾನಿ ದೇವಿ ದೇವತೆಲು ವಿಶ್ವದ ಮಾಲೀಕಾದು ಬುಡ್ಪೇರು. ದೇಹಾಭಿಮಾನ ಬರ್ಪುನೇರ್ದವರ ಕಂಗಾಲಾದು ಬುಡ್ಪೇರು. ಭಾರತ ಬಂಗಾರದ ಪಕ್ಷಿ ಆದಿತ್ತಂಡು ಭಲೆ ಪನ್ಪೇರು. ಮಧುರಾತಿ ಮಧುರ ಜೋಕುಲೆ ನಿಕ್ಲೇನು ವಿಶ್ವಗೂ ಮಾಲೀಕಾದು ಮಲ್ಪೆ. ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದುಲ್ಲೇರು. ಯಪಾಂಡಲ ಕೇಂದರ ಮೊಕಲೆಗ್ ರಾಜ್ಯಭಾಗ್ಯನು ಏರು ಕುರಿಯರು ಪಂದು ಅಕುಲು ಹಂಚಿನ ವಾ ಕರ್ಮನು ಮಲ್ತುದುಪ್ಪೇರು. ಒಯ್ದು ಈತು ಶ್ರೇಷ್ಠ ಪದವಿ ಪಡೆತೇರು. ಕರ್ಮದ ಪಾತೆರತ್ತೆ ಮನುಷ್ಯರು ಅಸುರಿ ಕರ್ಮನು ಮಲ್ಪೇರು. ಆಯ್ನೆರ್ದವರ ಅಕಲ್ನ ಕರ್ಮ ವಿಕರ್ಮ ಅದು ಉಡ್ಪುಂಡು. ಸತ್ಯಗೊಟ್ಟು ಕರ್ಮ ಅಕರ್ಮ ಅದು ಉಪ್ಪುಂಡು. ಅಲ್ಪ ಕರ್ಮದ ಖಾತೆನೆ ಉಪ್ಪುಜಿ. ಬಾಬಾ ತೆರಿಪೇರು, ತೆರಿಯಂದೆ ಉಪ್ಪುನ ಕಾರಣ ಮಸ್ತ್ ವಿಗ್ಲೋರು ಬರ್ಪುಂಡು. ಶಿವ ಶಂಕರ ಒರಿಯೆ ಪಂದು ಪನ್ಪೇರು. ಅರೆ ಶಿವ ನಿರಾಕಾರನ ಒಂಟಿಯಾದ ತೊಜಿಪವೇರು, ಶಂಕರ ಪಾರ್ವತಿನ ಒಟ್ಟಾದ ತೊಜಿಪವೇರು. ರಡ್ಡು ಜಂತ ಕಾರ್ಯನೆ ಬೇತೆ ಬೇತೆಯಾದುಂಡು. ಮಂತ್ರಿ ಬೊಕ್ಕ ರಾಷ್ಟ್ರಪತಿನ ಒರಿಯೆ ಪಂದು ಎಂಚ ಪಂಡ್ರ ಸಾಧ್ಯ? ರಡ್ಡು ಜಂತ ಪದವಿಲ ಬೇತೆ ಬೇತೆಯಾದುಂಡು. ಐನೇರ್ದವರ ಶಿವಶಂಕರನು ಒರಿಯೆ ಪಂದು ಎಂಚ ಪಣಿಯರೆ ಸಾಧ್ಯ? ಈ ರೀತಿ ಪನ್ಪೇರು. ಏರು ರಾಮನ ಸಂಪ್ರದಾಯಡು ಬರ್ಪುಜೆರೋ ಅಕುಲು ತೆರಿಯೊನ್ನನೆ ಇಜ್ಜಿ. ಅಸುರಿ ಸಂಪ್ರದಾಯದ ಅಕುಲು ನಿಂದನೆ ಮಲ್ಪೇರು, ವಿಘ್ನನು ಪಾಡುವೆರು. ದಯಪಂಡ ಅಕುಲೆಡ್ಲ ಪಂಚ ವಿಕಾರಲು ಉಪ್ಪುನತ್ತೆ. ದೇವತೆಲು ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲೇರು. ಅಕಲ್ನವು ಮಸ್ತ್ ಶ್ರೇಷ್ಠ ಪದವಿಯಾದುಂಡು. ಇತ್ತೆ ನಿಕುಲು ತೆರಿಯೊಂದರು ಎಂಕುಲು ಏತು ವಿಕಾರಿಯಾದುಲ್ಲ. ವಿಕಾರೊರ್ದೆ ಜನ್ಮ ಪಡೆಪೆರು. ಸನ್ಯಾಸಿಲು ಸಹ ವಿಕಾರೊರ್ದೆ ಜನ್ಮ ಪಡೆಪೆರು. ಐದು ಬೊಕ್ಕ ಸನ್ಯಾಸನು ಸ್ವೀಕಾರ ಮಲ್ಪೆರು. ಅಂಡ ಸತ್ಯಯುಗೊಟ್ಟು ಈ ಪಾತೆರಲು ಪೂಜೆ. ಸನ್ಯಾಸಿಲು ಸತ್ಯಯುಗ ಇತ್ತದೆ ಉಂಡು ಪಂಡು ಪಂಡ್ದು ಬಿಡ್ಪೇರು. ಅಂಡ ಈ ಪಾತೆರನು ತೆರಿಯೊಂದಿನ ಇಜ್ಜಿ. ಎಂಚ ಒಲ್ಪ ತೂಂಡಲ ಕೃಷ್ಣನೇ ಕೃಷ್ಣ, ಒಲ್ಪ ತೂಂಡಲ ರಾಧೆನೇ ರಾಧೆ ಪಂದು ಪನ್ಪಿರತ್ತೆ. ಅಂಡ ಮಸ್ತ್ ಮತ ಮತಾಂತರ ಮಸ್ತ್ ಧರ್ಮಲು ಅರ್ಧಕಲ್ಪ ದೈವಿ ಮತ ನಡಪುಂಡು. ಅವು ನಿಕುಲೆಗಿತ್ತೆ ತಿಕ್ಕುಂಡು. ನಿಕುಲೆ ಬ್ರಹ್ಮ ಮುಖ ವಂಶಾವಳಿ ಕೂಡ ವಿಷ್ಣು ವಂಶಿ ಬೊಕ್ಕ ಚಂದ್ರವಂಶಿ ಆದುಲ್ಲರು. ಅವು ರಡ್ಡ್ ವಂಶಾವಳಿ ಆದುಂಡು. ಬೊಕ್ಕ ಒಂಜಿ ಬ್ರಾಹ್ಮಣ ಕುಲ ಪಂದ್ ಪನ್ಪೆರ್. ಇಂದೆಕ್ ವಂಶಾವಳಿ ಪಂದ್ ಪನ್ಪುಜೆರ್. ಮುಕುಲ್ನ ರಾಜಧಾನಿ ನಡಪುಜಿ. ಇಂದೆನ್ಲಾ ಸಹ ನಿಕುಲೆ ತೆರಿಯೊಂದರು. ನಿಕ್ಲೆಡ ಕೆಲವೆರ್ ಆತೆ ತೆರಿವೆರ್. ಕೆಲವೆರಂತೂ ಸುಧಾರಣೆ ಆಪುನೆನೆ ಇಜ್ಜಿ. ಒವ್ವಾಂಡಲ ಒಂಜಿ ಭೂತ ಉಪ್ಪುಂಡು. ಲೋಭದ ಭೂತ, ಕ್ರೋಧದ ಭೂತ ಉಪ್ಪುಂಡತ್ತೆ. ಸತ್ಯಯುಗಟ್ ಒವ್ವೆ ಭೂತ ಉಪ್ಪುಜಿ. ಅಲ್ಪ ದೇವತೆಲು ಉಪ್ಪುವೆರ್. ಮಸ್ತ್ ಸುಖಿಯಾದ್ ಉಪ್ಪುವೆರ್. ಭೂತನೇ ದುಃಖ ಕೊರ್ಪುಂಡು. ಕಾಮದ ಭೂತ ಆದಿ ಮಧ್ಯ ಅಂತ್ಯೊಡು ದುಃಖೊನು ಕೊರ್ಪುಂಡು. ಇಂದೆಟ್ ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಚಿಕ್ಕಮ್ಮನ ಇಲ್ಲುದ ಲೆಕ್ಕತ್. ಬಾಬಾ ತೆರಿಪಾವೊಂದು ಉಪ್ಪುವೆರ್. ನಿಕ್ಲೆನ ಸಹೋದರ ಸಹೋದರಿ ಪಂದ್ ತೆರಿಲೆ. ಅಪಗ ಹಾಳು ದೃಷ್ಟಿ ಉಪ್ಪುಜಿ. ಪ್ರತಿಯೊಂಜಿ ಪಾತೆರೊಡ್ಲಾ ಧೈರ್ಯ ಬೋಡು. ಕೆಲವೆರ್ ಈ ಮದುಮೆ ಮಲ್ತೊನಂದೆತ್ತಂಡ ಇಲ್ಲುರ್ದು ಪಿದಯಿ ಪೋಲ ಪಂದ್ ಪನ್ಪೆರ್. ಆಯಿನೆಡ್ದಾವರ ಇಂದೆಕ್ ಸಾಹಸ ಉಂಡೆ ಪಂದ್ ತಮ್ಮ ಪರಿಶೀಲನೆ ಮಲ್ತೊನ್ಲೆ. ನಿಕುಲು ಜೋಕುಲು ಮಸ್ತ್ ಪದಮ ಪದಮ ಭಾಗ್ಯಶಾಲಿ ಆದುಲ್ಲರ್. ಇಂದು ಮಾತಲ ಸಮಾಪ್ತಿ ಆದುಂಡು. ಮಾತಲ ಮಣ್ಣು ಪಾಲಾದುಂಡು. ಕೆಲವೆರಂತೂ ಎಡ್ಡೆ ಸಾಹಸೊಂದು ಎದುರು ನಡಪೆರ್. ನನ ಕೆಲವೆರ್ ಸಾಹಸೊಂದು ಬೊಕ್ಕ ಅನುತ್ತೀರ್ಣ ಆದ್ ಬುಡ್ಪೆರ್. ಬಾಬಾ ಪ್ರತಿಯೊಂಜಿ ಪಾತೆರೊಡು ತೆರಿಪಾವೊಂದು ಉಪ್ಪುವೆರ್. ಆಂಡ ಮಲ್ತಿಜಿ ಪಂದಿತ್ತಂಡ ಅಕಲ್ನ ಪೂರ್ಣ ಯೋಗ ಇಜ್ಜಿ ಪಂದ್ ತೆರಿವೆರ್. ಭಾರತದ ಪ್ರಾಚೀನ ರಾಜಯೋಗ ಅಂತೂ ಪ್ರಸಿದ್ಧವಾದುಂಡು. ಈ ಯೋಗರ್ದು ನಿಕುಲು ವಿಶ್ವದ ಮಾಲೀಕಾಪರು. ಈ ವಿದ್ಯೆ ಸಂಪಾದನೆಗೆ ಮೂಲವಾದುಂಡು. ವಿದ್ಯೆರ್ದೆ ನಿಕುಲು ನಂಬರ್ ವಾರ್ ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಸಹೋದರ ಸಹೋದರಿನ ಸಂಬಂಧೊಡ್ಲ ಬುದ್ಧಿ ಚಲಾಯಮಾನವಾದುಪ್ಪುಂಡು. ಆಯಿನೆಡ್ದಾವರ ಬಾಬಾ ಇಂದೆರ್ದಲ ಮಿತ್ತ್ ದೆತ್ತೊಂದು ಪೋಪೆರ್. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ಬೇತೆಕ್ಲೆನ ಆತ್ಮ ಸಹೋದರ ಸಹೋದರ ಪಂದ್ ತೆರಿಲೆ. ಎಂಕುಲು ಮಾತೆರ್ಲ ಸಹೋದರ ಸಹೋದರ ಆದುಲ್ಲ ಪಂಡರ್ಡ ಬೇತೆ ದೃಷ್ಟಿ ಇಪ್ಪುನನೇ ಇಜ್ಜಿ. ಶರೀರನು ತೂಪುನರ್ದಾವರ ಹಾಳು ವಿಚಾರಗಳು ಬರ್ಪುಂಡು. ಆಯಿನೆಡ್ದಾವರ ಬಾಬಾ ಪನ್ಪೆರ್ ಅಶರೀರಿ ಭವ, ದೇಹಿ ಅಭಿಮಾನಿ ಭವ, ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ಆತ್ಮ ಅವಿನಾಶಿಯಾದುಂಡು. ಶರೀರೊರ್ದು ಪಾತ್ರನ ಅಭಿನಯ ಮಲ್ತುದಾರ್ ಕೂಡ ಈ ಶರೀರೊರ್ದು ಬೇತೆಯಾದ್ ಬುಡೋಡು. ಎಂಚ ಆ ಪಾತ್ರಧಾರಿಲು ಪಾತ್ರನು ಮುಕ್ತಾಯ ಮಲ್ತುದು ವಸ್ತ್ರನು ಬದಲಾವಣೆ ಮಲ್ಪೆರ್. ಇತ್ತೆ ಪರತು ಶರೀರೊನು ದೆತ್ತುದು ಪೊಸ ವಸ್ತ್ರನು ಧಾರಣೆ ಮಲ್ಪೊಡಾಪುಂಡು. ಈ ಸಮಯಡು ಆತ್ಮ ತಮೋ ಪ್ರಧಾನ ಶರೀರಲ ತಮೋ ಪ್ರಧಾನವಾದುಂಡು. ತಮೋ ಪ್ರಧಾನ ಆತ್ಮ ಮುಕ್ತಿಡು ಪೋಯರೆ ಸಾಧ್ಯ ಇಜ್ಜಿ. ಪವಿತ್ರ ಆನಗನೆ ಪೋಯರೆ ಸಾಧ್ಯ. ಅಪವಿತ್ರ ಆತ್ಮ ಪಿರ ತಿರುಗದು ಪೋಯರೆ ಸಾಧ್ಯ ಇಜ್ಜಿ. ಇಂಚಿನಕುಲು ಬ್ರಹ್ಮಡ ಲೀನಾಯರು ಪಂದ್ ಸುಳ್ಳುನು ಪನೊಂದು ಉಪ್ಪುವೆರ್. ಆಂಡ ಒರಿಲ ಪೋಯರೆ ಸಾಧ್ಯ ಇಜ್ಜಿ. ಎಂಚ ಬ್ರಕ್ಷ ಮಲ್ತುಂಡೋ ಅಂಚೆನೆ ಉಪ್ಪುವೆರ್. ಇಂದೆನ ನಿಕುಲು ಬ್ರಾಹ್ಮಣ ಜೋಕುಲು ತೆರಿದಾರು. ಗೀತೆಡ್ ಬ್ರಾಹ್ಮಣರ್ನ ಪುದರ್ನು ಒಲ್ಪಲ ತೋಜಿಪಾಯಿಜೆರ್. ಇಂದೆನಂತೂ ತೆರಿಪೆರ್. ಪ್ರಜಾಪಿತ ಬ್ರಹ್ಮನ ಶರೀರಡು ಪ್ರವೇಶ ಮಲ್ಪೆ ಅವಶ್ಯವಾದ ದತ್ತು ಮಲ್ತೊನುವೆ. ಆ ಬ್ರಾಹ್ಮಣರು ವಿಕಾರಿಯಾದುಲ್ಲೆರ್. ನಿಕುಲು ನಿರ್ವಿಕಾರಿಯಾದುಲ್ಲರು. ನಿರ್ವಿಕಾರಿ ಆಪುನೆಟ್ ಮಸ್ತ್ ದುಃಖನು ಸಹನೆ ಮಲ್ಪೊಡಾಪುಂಡು. ಈ ನಾಮ ರೂಪನು ತೂಪುನೆರ್ದಾವರ ಮಸ್ತ್ ವಿಕಲ್ಪಲು ಬರ್ಪುಂಡು. ಸಹೋದರ ಸಹೋದರಿಯರ್ನ ಸಂಬಂಧೊಡ್ಲ ಸಹ ಬೂರ್ವೆರ್. ಬಾಬಾ ಎಂಕುಲು ಬುರ್ದು ಪೋಯ ಮೋನೆ ಕಪ್ಪು ಮಲ್ತೊಂಡ ಪಂದ್ ಪನ್ಪೆರ್. ಬಾಬಾ ತೆರಿಪೆರ್ ವಾಹ್ ಸಹೋದರ ಸಹೋದರಿಯಾಲೆ ಪಂದ್ ಯಾನೆ ಪಂಡೆ. ಆಂಡ ನಿಕುಲು ಇಂಚಿನ ಹಾಳು ಕೆಲಸನು ಮಲ್ತಾರ್. ಐಕ್ ಪ್ರತಿಫಲವಾದ್ ಕಠಿಣ ಶಿಕ್ಷೆ ತಿಕ್ಕುದು ಬುಡ್ಪುಂಡು. ಎಂಚ ಏರಾಂಡಲ ಬೇತೆ ಅಕ್ಲೆನ್ ಹಾಳು ಮಲ್ಪೆರಂದಿತ್ತಂಡ ಅಕ್ಲೆನ್ ಜೈಲ್ಡ್ ಪಾಡೊಡಾಪುಂಡು. ಭಾರತ ಏತೊಂಜಿ ಪವಿತ್ರವಾದಿತ್ತಂಡು. ಒಯ್ನ್ ಯಾನ್ ಸ್ಥಾಪನೆ ಮಲ್ತೆ ಐತ ಪುದರ್ ಶಿವಾಲಯವಾದುಂಡು. ಈ ಜ್ಞಾನ ಏರ್ಡಲ ಇಜ್ಜಿ. ಒರಿನ ಶಾಸ್ತ್ರ ಇಂಚಿನ ಮಾತೆಲ್ಲ ಪಂಡ ಇಂಚಿನ ಮಾತೆಲ್ಲ ಉಂಡೋ ಅತ್ ಅವು ಮಾತಲ ಭಕ್ತಿ ಮಾರ್ಗದ ಕರ್ಮಕಾಂಡವಾದುಂಡು. ಸತ್ಯಯುಗರ್ದು ಮಾತೆಲ್ಲ ಸದ್ಗತಿಡ್ ಪೋಪೆರ್. ಆಯಿನೆಡ್ದಾವರ ಅಲ್ಪ ಒವ್ವೆ ಪುರುಷಾರ್ಥ ಮಲ್ಪುಜೆರ್. ಮುಲ್ಪ ಮಾತೆರ್ಲ ಗತಿ ಸದ್ಗತಿಗಾದ್ ಪುರುಷಾರ್ಥ ಮಲ್ಪೆರ್. ದಯಪಂಡ ದುರ್ಗತಿಡುಲ್ಲೆರ್. ಗಂಗಾ ಸ್ನಾನ ಮಲ್ಪೆರೆ ಪೋಪೆರ್. ಆಯಿನೆಡ್ದಾವರ ಗಂಗೆನ ನೀರು ಸದ್ಗತಿ ಕೊರ್ಪುಂಡೆ ಪಾವನಾದ್ ಮಲ್ಪುಂಡೆ ಎಂಚಿನೆಲ್ಲ ತೆರಿಯೊಂದಿಜೆರ್. ನಿಕ್ಲೆಡ್ಲ ನಂಬರ್ ವಾರ್ ಉಲ್ಲೆರ್. ಕೆಲವೆರಂತೂ ಸ್ವಯಂ ತಾವೇ ತೆರಿಯೊಂದಿಜೆರ್. ಆಯಿನೆಡ್ದಾವರ ಬೇತೆ ಅಕ್ಲೆಗ್ ದಾದ ತೆರಿಪೆರ್. ಆಯಿನೆಡ್ದಾವರ ಬಾಬಾ ಅಂಚಿನಕ್ಲೆನ್ ತೆರಿಪೆರೆ ಕಡಪುಡ್ಜೆರ್. ಬಾಬಾ ಈರ್ ಬತ್ತರಡೆ ಎಂಕ್ ಈರ್ನ ಶ್ರೀಮತದ ನಡತು ದೇವತೆ ಅಪ್ಪ ಪಂದ್ ಪನ್ಪೆರ್. ದೇವತೆಲು ಸತ್ಯಯುಗ ತ್ರೇತಡು ಬರ್ಪೆರ್. ಮುಲ್ಪಂತು ಮಾತೆರ್ದಲ ಹೆಚ್ಚಾದ್ ಕಾಮವಿಕಾರೊಡು ತಿಕ್ಕುದು ಪೋದೆರ್. ಕಾಮವಿಕಾರೊನು ಬುರ್ದು ಉಪ್ಪುವೆರೆಗ್ ಆಪುಜಿ ಪಂದ್ ಪನ್ಪೆರ್. ಈ ವಿಕಾರ ಎಂಚ ಜನ್ಮಸಿದ್ಧ ಆಸ್ತಿ ಆದುಂಡು. ಮುಲ್ಪ ನಿಕ್ಲೆಗ್ ರಾಮನ ಆಸ್ತಿ ತಿಕ್ಕುಂಡು. ಪವಿತ್ರತೆದ ಆಸ್ತಿ ತಿಕ್ಕುಂಡು. ಅಲ್ಪ ವಿಕಾರದ ಪಾತೆರಣೆ ಉಪ್ಪುಜಿ. ಭಕ್ತೆರ್ ಕೃಷ್ಣ ಭಗವಂತೆ ಪಂದ್ ಪನ್ಪೆರ್. ನಿಕುಲು ಅಕ್ಲೆನ್ 84 ಜನ್ಮೊಡು ತೋಜಿಪವರು. ಪಂಡ ಕೃಷ್ಣನ್ 84 ಜನ್ಮೊಡು ತೋಜಿಪವರು. ಅರೆ ಭಗವಂತೆ ಅಂತೂ ನಿರಾಕಾರ ಆದುಲ್ಲೆರ್. ಆರ್ನ ಪುದರ್ ಶಿವ ಪಂದ್ ಆದುಂಡು. ಬಾಬಾ ಏತೊಂಜಿ ಎಡ್ಡೆ ತೆರಿಪವೆರ್. ದಯೆಲ ಬರ್ಪುಂಡು. ದಯಾಹೃದಯ ಆದುಲ್ಲೆರತ್ತೆ. ಏತೊಂಜಿ ಎಡ್ಡೆ ಬುದ್ಧಿವಂತ ಜೋಕುಲುಲ್ಲೆರ್. ಆಡಂಬರ ಎಡ್ಡೆ ಆದುಂಡು. ಏರ್ಡ ಜ್ಞಾನ ಬೊಕ್ಕ ಯೋಗದ ಶಕ್ತಿ ಉಂಡು ಆಕುಲು ಆಕರ್ಷಿತ ಆದ್ ಮಲ್ಪುವೆರ್. ವಿದ್ಯಾವಂತೆರೆಗ್ ಎಡ್ಡೆ ಸತ್ಕಾರ ತಿಕ್ಕುಂಡು. ಅವಿದ್ಯಾವಂತೆರೆಗ್ ಸತ್ಕಾರ ತಿಕ್ಕುಜಿ. ಇಂದಂತು ನಿಕ್ಲೆಗ್ ಗೊತ್ತುಂಡು. ಈ ಸಮಯಡ್ ಮಾತೆರ್ಲಾ ಅಸುರಿ ಸಂಪ್ರದಾಯದಕುಲಾದುಲ್ಲೆರ್. ಎಂಚಿನೆನ್ಲಾ ತೆರಿಯೊಂದಿಜೆರ್. ಶಿವ ಬೊಕ್ಕ ಶಂಕರನ ಚಿತ್ರ ಅಂತೂ ಮಸ್ತ್ ಸ್ಪಷ್ಟವಾದುಂಡು. ಶಿವನ ಮೂಲವತನಡುಪ್ಪುವೆರ್. ಶಂಕರೆ ಸೂಕ್ಷ್ಮವತನಡುಪ್ಪುವೆರ್. ಆಯಿರ್ದಾವರ ರಡ್ಡ್ ಜನಲ ಒಂಜೇ ಆಯೆರೆ ಎಂಚ ಸಾಧ್ಯ? ಇಂದು ಅಂತೂ ತಮೋಪ್ರಧಾನ ಪ್ರಪಂಚವಾದುಂಡು. ರಾವಣೆ ಶತ್ರು ಅಸುರಿ ಸಂಪ್ರದಾಯ ಆದುಲ್ಲೆ. ಇಂಬೆನ್ ತನ್ನ ಸಮಾನ ಆದ್ ಮಲ್ತೊನುವೆ. ಇತ್ತೆ ಬಾಬಾ ನಿಕ್ಲೆನ್ ತನ್ನ ಸಮಾನ ದೈವಿ ಸಂಪ್ರದಾಯದಾದ್ ಮಲ್ಪುವೆರ್. ಅಲ್ಪ ರಾವಣನ ಪೂಜೆ. ಅರ್ಧಕಲ್ಪ ರಾವಣನ್ ಪೊತ್ತವೆರ್. ರಾಮರಾಜ್ಯ ಅಂತೂ ಸತ್ಯಯುಗಟುಪ್ಪುಂಡು. ಗಾಂಧೀಜಿಲ ಸಹ ರಾಮರಾಜ್ಯನು ಇಷ್ಟ ಮಲ್ತೊಂದಿತ್ತೆರ್. ಆಂಡ ಆರ್ ರಾಮರಾಜ್ಯನು ಸ್ಥಾಪನೆ ಮಲ್ಪರೆ ಎಂಚ ಸಾಧ್ಯ? ಆರ್ ಒವ್ವೇ ಆತ್ಮಾಭಿಮಾನಿ ಆಪುನ ಶಿಕ್ಷಣನು ಕೊರ್ತಿಜೆರ್. ಬಾಬಾನೇ ಸಂಗಮಯುಗಟ್ ಪನ್ಪೆರ್ ಆತ್ಮಾಭಿಮಾನಿ ಆಲೆ. ಇಂದು ಉತ್ತಮರಾಪುನಂಚಿನ ಯುಗವಾದುಂಡು. ಬಾಬಾ ಏತೊಂಜಿ ಪ್ರೀತಿರ್ದ್ ತೆರಿಪಾವೆರ್. ಆಯಿರ್ದಾವರ ಗಳಿಗೆ ಗಳಿಗೆಲ ಬಾಬಾನ್ ಏತೊಂಜಿ ಪ್ರೀತಿರ್ದ್ ನೆನಪು ಮಲ್ಪೊಡು. ಬಾಬಾ ಈರ್ನವು ಚಮತ್ಕಾರವಾದುಂಡು. ಎಂಕುಲು ಏತೊಂಜಿ ಕಲ್ಲು ಬುದ್ಧಿದಕುಲಾದಿತ್ತ. ಈರ್ ಏತೊಂಜಿ ಶ್ರೇಷ್ಠ ಆದ್ ಮಲ್ತುದಾರ್. ತಮ್ಮ ಮತನು ಬುಡ್ದು ಬೇತೆರ್ನಲ ಮತತ ಲೆಕ್ಕ ನಡಪುಜೆರ್. ಅಂತ್ಯಡು ಮಾತೆರ್ಲ ಪನ್ಪೆರ್ ಅವಶ್ಯವಾದ್ ಬ್ರಹ್ಮಕುಮಾರ ಕುಮಾರಿಯರು ದೈವಿ ಮತತ ಲೆಕ್ಕ ನಡತೊಂದುಲ್ಲೆರ್. ಏತೊಂಜಿ ಎಡ್ಡೆಡ್ಡೆ ಪಾತೆರನು ತೆರಿಪಾವೆರ್. ಆದಿ ಮಧ್ಯ ಅಂತ್ಯದ ಪರಿಚಯನು ಕೊರ್ಪೆರ್. ನಡವಳಿಕೆಯನ್ನು ಸುಧಾರಣೆ ಮಲ್ಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ದೃಷ್ಟಿನ ಶುದ್ಧ ಪವಿತ್ರವಾದ ಮಲ್ತೊನುಗಾದ್ ಏರ್ನ ನಾಮರೂಪನ್ಲ ತೂವಂದೆ ಅಶರೀರಿ ಆಪುನ ಅಭ್ಯಾಸ ಮಲ್ಪೊಡು. ಸ್ವಯಂನ ಆತ್ಮ ಪಂದ್ ತೆರಿದು ಸಹೋದರ ಸಹೋದರನೊಟ್ಟಿಗೆ ಪಾತೆರೊಡು. ಮಾತೆರ್ನಲ ಸತ್ಕಾರನು ಪ್ರಾಪ್ತಿ ಮಲ್ತೊನಿಯರೆ ಜ್ಞಾನ ಯೋಗದ ಶಕ್ತಿನ ಧಾರಣೆ ಮಲ್ತೊನೊಡಾಪುಂಡು. ದೈವಿ ಗುಣಕುಲೆರ್ದ್ ಸಂಪನ್ನ ಆವೊಡು. ನಡವಳಿಕೆನ್ ಸುಧಾರಣೆ ಮಲ್ಪುನ ಸೇವೆ ಮಲ್ಪೊಡು. ವರದಾನ ಕಾಯಿಲೆ ಪ್ರಜ್ಞೆಡುಪ್ಪುನ ಬದಲು ಖುಷಿ ಖುಷಿಟ್ಟು ಲೆಕ್ಕಾಚಾರ ಚುಕ್ತ ಮಲ್ಪುನಂಚಿನ ಆತ್ಮಾಭಿಮಾನಿ ಭವ. ಶರೀರ ಅಂತೂ ಮಾತೆರ್ನಲ ಪರತಾದುಂಡು. ಪ್ರತಿ ಒರಿಯಗ್ಲ ಒವ್ವಾಂಡಲ ಒಂಜಿ ಎಲ್ಯ ಇಜ್ಜಿ ಮಲ್ಲ ಕಾಯಿಲೆ ಉಂಡು. ಆಂಡ ಒಂಜಿ ವೇಳೆ ಶರೀರದ ಪ್ರಭಾವ ಮನಸ್ಸದ ಮಿತ್ತ್ ಬೂರ್ಂಡ ಡಬಲ್ ಕಾಯಿಲೆ ಆದ್ ಕಾಯಿಲೆ ಪ್ರಜ್ಞೆ ಇತ್ತಿನಕುಲಾದ್ ಬುಡ್ಪೆರ್. ಆಯಿನೆರ್ದಾವರ ಮನಸ್ಸುಡು ಏಪಲ ಸಹ ಕಾಯಿಲೆದ ಸಂಕಲ್ಪ ಬರ್ರೆ ಬಲ್ಲಿ. ಅಪಗ ಪನೊಡಾಪುಂಡು ಆತ್ಮಾಭಿಮಾನಿ ಸ್ಥಿತಿ. ಕಾಯಿಲೆರ್ದ್ ಏಪಲ ಗಾಬರಿ ಆವೊಡ್ಚಿ. ಒಂತೆ ಆಂಡಲ ಮರ್ದ್ ಪನ್ಪುನ ಪ್ರೋಟೀನ್ ತಿಂದು ಐಕ್ ವಿದಾಯಿ ಕೊರ್ದು ಬುಡ್ಲೆ. ಖುಷಿ ಖುಷಿರ್ದ್ ಲೆಕ್ಕಾಚಾರ ಚುಕ್ತ ಮಲ್ಪುಲೆ. ಸ್ಲೋಗನ್ ಪ್ರತಿ ಗುಣ ಪ್ರತಿ ಶಕ್ತಿ ಅನುಭವ ಮಲ್ಪುನವು ಅರ್ಥಾತ್ ಅನುಭವಿ ಮೂರ್ತಿ ಆಪುನ ಆದುಂಡು. ಅಚ್ಚಾ ಓಂ ಶಾಂತಿ.